ಹ್ಯಾಪಿ ರಕ್ಷಾ ಬಂಧನ್ ಮಾತೆರೆಲೆ ಅಣ್ಣ ಮೆಗ್ಗೆನಕಲೆಗ್ ಅಂಚನೆ ಇತ್ತೆ ಅನ್ನ ಶ್ರೇಲ ಚುರು ಪಿದೈ ಪೂರ ಪಿದಡ್ದ. ಎಂಕುಲು ಪೋದು ರಿಟರ್ನ್ ಬಂದ್ರೆ ಆವನಗ ಮಂಜುನಗುಲ್ಲ ಬತ್ತೆರ್ ಅಗುಲ್ಲ ಎಂಕಲೆಗ್ ತಿಕಿಯೆರ್ ಚೆಂಗುಲ್ ಬೊಕ ಒಟ್ಟುಗದ್ ರಿಟರ್ನ್ ಇಲ್ಲ ಬರೊಂದುಲ್ಲ. ಪೋಯಿನ ಕೆಲಸ ಆಯಿಜಿ ಎಂಕಲ್ನ ಪಿರ ಬರೊಂದುಲ್ಲ ಇಲ್ಲಗ್. ಏನನ್ ಪ್ರಗ್ಯಾ? ನಿರ್ನಿ ಚಿಕ್ಕಮ್ಮ. ಅಂದ ಏರ್ ನಿರ್ನಿ ದಾಯಗ್? ಮಸ್ತಿ ಅಲ್ಪೊಂದಿತ್ತಲ್ಲ ಇಕ್. ದಾಯಗ್ ಮಮ್ಮಿ ನಿರ್ನಿ ಪನ್ನಿಯಾ? ಅವೇನು ಪಸಂಕುಲ್ ತಿಂತಿರ್ತಿ? ಅಕ್ಕ ಬರತ್ತೆ ಪಾತ್ರೆ. ಯಾನ್ ಮಸ್ತ್ ಪಾತೆರ್ರೆ ಈಯೆ ಪಾತೆರ್ರೆ ಈಯೆ ಶರ್ಮಾ ಅವನು ಯಾನಲ ಶರ್ಮಾ ಶರ್ಮಾ ಅವನು ಆಲ್ ಪಾತೆರ್ ಒಲೆ ಆಪಲ. ಆಹಾ ಅಲ್ ಕಿನ್ನಿಡ್ ಪಾತೆರೊತ್ತಲ್ ಇತ್ತೆ ಮನಿಪುನೆ ಇಜ್ಜಿ. ಅವುವೆ ಎಂಕ್ ಪೋಗ ಬನ್ಪೋಡು. ಈ ಟಾಪಿಕ್ ಸ್ಟಾರ್ಟ್ ಆದಿಲ್ಲ. ಏ ಟಾಪಿಕ್? ಬಿಟಿಎಸ್ ಬನ್ ಶ್ರೇಯಂಚ ಅಲೆಗೊಂಜಿ ಕೊರತ. ಶ್ರೇಯಾಲೆ ಐಸ್ ಕ್ರೀಮ್ ಗುರು. ಇತ್ತೆ ಬರೆಯೋಡು ಇವಿಎಸ್. ಕೊರ್ಪೊಲಲ್ಲ ಐಸ್ ಕ್ರೀಮ್ ಉಂಟು. ಐಸ್ ಕ್ರೀಮ್ ತಿದ್ದು ಇವಿಎಸ್ ಬರೆಯೋಡು. ನಿಕ್ ಐಸ್ ಕ್ರೀಮ್ ತಿಂದ್ರೆ ಬಲ್ಲಿ ಬಂತೆರ್ಗೆತ ಡಾಕ್ಟರ್? ಡಾಕ್ಟರ್ ಮಸ್ತ್ ಪುರ ಅನ್ಪೇರು ಏಕೆ ಏನ್ವೇರ ಬೊಕ್ಕ ತಿಂದ್ರೆ ತಿಕ್ಕಂತ ಅವೇ ಸೇಮ್ the ಪೂರ. ಚಾಕ್ಲೇಟ್ ಫ್ಲೇವರ್ ಆಯ್ತಾ? ಬಾಬಾ. ಚಾಕ್ಲೇಟ್ ಫ್ಲೇವರ್ ಆಯ್ತಾ? ಪೋಲದ ಮಲ್ಲತ್ ಒಂಜೇ ಲೆಕ್ಕ ಪೂರ ಎಣ್ಣೆನ ಮಲ್ಲ. ಸೇಮ್ ಸೈಜ್. ಅತ್ the inch ice cream ತಿನ್ಪಿನಿ. ಎನ್ನ ಪಪ್ಪ ಎನ್ನ ಪಪ್ಪ ಮಮ್ಮಿಗ್ಲ ಕಂದಿರು ಬುಡಿ ಮೋಕೆದಲ್ಲಿ. ಫ್ರಿಜ್ ಚಾಲೆ ಉಂಟು. ಖುಷಿ ಇಂದೆ ಮೋಲ ಐಸ್ ಕ್ರೀಮ್ ತಿನ್ಪಿನ ಸ್ಟೈಲ್ ತುಲೆಗೆ. ದೊಡ್ಡ ಕೊರ್ಪುಜಾ? ಅವು ಕಾಗಜಿಲ್ಲ ತಿನ್ನ ಐಕ್ಲ ದುಡ್ಡು ಕೊರ್ಪುಂಡು ಅದ ಪ್ರಜ್ಞಾ. ಎನ್ನಲ ಆತುಂಡು ನಾನ ಮಾತು ಪ್ರಜ್ಞಾ ಪ್ರಜ್ಞಾ ಅಂಚ ಬರ್ಬರ ಬಲ್ಲಿ ಮೆಗ್ದಿ ಎನ್ನ ಪ್ರಾಪ್ತಿ ಐಸ್ ಕ್ರೀಮ್ ಸರಿ ಉಂಡಾ? ಪೇಪರ್ ಇತ್ತಿನ ಐಸ್ ಕ್ರೀಮ್ ತಿಂಡ ಮಂಜು ಲೆಕ್ಕ ಆಪೆರು ಇಜ್ಜಿಂಡ ಎನ್ ಲೆಕ್ಕ ಆಪೆರು ಸಪ್ಪೂರ ಪ್ರಜ್ಞೆ ಬುಲ್ಪುಂದುಲೆಗೆ. ಅವು ಪೂರ ಮೆಲ್ಟ್ ಆದ್ರೆ ನಾನು ಬಂದಿತ್ತೆ ಬಂದಾಗನೆ ತಿನ್ಕಂದ್ ಇರ್ಕೆ ನೋಡೆ ಒಂದ್ ಚಿಕ್ಕ ಬನ್ನಿ ಮಂಜು ಚಿಕ್ಕಮ್ಮ. ಯಾಂದಲ ಬಂದುಜಿ ಈರೆ ಬನ್ನಿ ಏನೇ ಎಕ್ಸಾಮ್ ಆಯ್ನೆ ಬೊಕ್ಕಗೆ ಉಂದೈನೆ ಬೊಕ್ಕ ತಿನ್ಕಾಲ ಆಯ್ಕ ಪೂರ ಥಂಡ ಥಂಡ. ಅಂದ ಪಂಡೋಲ್ ಪಾಪ ಅಂಚದ ಪ್ರಜ್ಞೆನ ಐಸ್ ಕ್ರೀಮ್ ನರಮ ಇನ್ನದ. ಸಮ ಮಲ್ತು ಜನ ಪ್ರಜ್ಞಾನ. ಈ ಫ್ರೀಜರ್ ದೀತು ಜನ. ಶೈದತ್ತ ಟೆಂಪರೇಚರ್ ಕಮ್ಮಿ ಉಂಡಾನೆ ಸಾರಿ ಜಾಸ್ತಿ ಉಂಡು ಕಮ್ಮಿ ತಿನ್ನ ಜಮ್ದು ಐಕೀರ್ನ ಒಂದು ಚಾಕ್ಲೇಟ್ ಹಾಕಿಜಿ. ಬೇರೆ ಗೊತ್ತು. ಎಡ್ಡೆ ಆತನಾ ಮುಗಡ್ರೆ ಬುಲ್ತೊಂದಿತ್ತೀನಿ ಕೊಂಡಾಡವು ಏರ್ನ ಇದ್ರಾನಿ ಎಣ್ಣೆ ಎಣ್ಣ ಕೊಂಡಾಡ ಮಲ್ಲಿ ಚಿಕ್ಕವನಪ್ಪ. ಹಾ ಎನ್ನ ಕೊಂಡಾಡದ ಮಗಲ ಚಾಲು ಮತ್ತೆ ಬಾಬು. ಪ್ರಾಪ್ತಿ ಎಂಕುಲ್ಲಾರ್ ನವಿ ಹಲ್ಲ ಬೋಲ್ಗ ಎಂಕುಲ್ಲೇನೆ ಮಗ. ನಿಗುಲ್ ಮೋಕೆದ ಪ್ರಾಪ್ತಿ ಇದೆಲ್ಲ ಮನಿ ಪೊಡ್ಚಿ ಐಕೆ ನೀಕು ಪನ್ಪಿನಿ ಇದೆಲ್ಲ ಮನಿ ಪೂಜಾ ಅಂತ. ಪ್ರಾಪ್ತಿವಂತೆ ಕಮ್ಮಿ ಪಾತಿರು ನಲ್ಲು ಪ್ರಜ್ಞನಾಥ್ ಪಾತಿರು ಚೊಲು ಅಂಚಾದ ಪ್ರಾಪ್ತಿವಂತೆ ಸೈಲೆಂಟ್ ತೋಜುಲು ದುಂಬು ಕಿಂಜಪ್ಪನ ಪ್ರಾಪ್ತಿಲ ಮಸ್ತ್ ಆಕ್ಟಿವ್ ಇತ್ತಲು ಅಂಡ ಇತ್ತೆ ಅಲ್ಲಿ ಮಸ್ತ್ ಸೈಲೆಂಟ್ ಆತಲು. ಪ್ರಜ್ಞೆನ ಮೋನೆ ತುಲೆ ಹನುಮಂತ ಲೆಕ್ಕ ಅತ ತೆಮ್ಮಾರು ಪುಂಡು ಇತ್ತೆ ಬೆಚ್ಚ ನೀರು ಪರ್ಕನಮ್ಮ ಐಸ್ ಕ್ರೀಮ್ ತಿಂದದು ಎರಡು ಪಕ್ಕ ಬೆಚ್ಚ ನೀರು ಪರಡು. ಫೋಟೋ ಡಾಕ್ಟರ್ ತೋಜಾರೆ. ಡಾಕ್ಟರ್ ತೋಜವಲ್ಗೆ ನಿನ್ನ. ಪೂರ ಚಾಕ್ಲೇಟ್ ಐಸ್ ಕ್ರೀಮ್ ತಿಂದ್ರೆ ಬಲ್ಲಿ ಬಂತಾರ ಸುರು ಹೋದ ಅವೆಗೆ ತೊಂದಿನಿ. ಏಪಲ್ ಐಸ್ ಕ್ರೀಮ್ ತಿಂದಿರೆ ಈಗ ಆ ಪೂಜೆ ಅಗುಲ್ ಬೆಚ್ಚ ಬೆಚ್ಚ ನೀರು ಪರಡು ಐಸ್ ಕ್ರೀಮ್. ಪ್ರಾಪ್ತಿನ ಮರಣಿ ಬರ್ತ್ಡೇ ಇತ್ತಂಡು ಐಕಲ್ನ ದೊಡ್ಡಮ್ಮನ ಗಿಫ್ಟ್ ಏನ ಗಿಫ್ಟ್ ಕೊಡ್ತಾರೆ ಪಂದನ್ನಿಗಲೆ ತೋಜಾಯ್ತುಲೆ ಟೆಂಪಲ್ ಜ್ಯುವೆಲ್ಲರಿದ ಗಿಫ್ಟ್ ಒಂದು ನೆಕ್ಲೆಸ್ ಟೈಪ್ದ ಲಾಂಗ್ ನೆಕ್ಲೆಸ್ಲ ಇತ್ತು ನೆಟ್ ತೋಜಾವಲ್ನಿಗಲೆ ಪ್ರಾಪ್ತಿ ಅಲೆಗೆ ಏನ ಗಿಫ್ಟ್ ತಿಕ್ಕದನ್ ಬಂದು. ಒಂದು ಮೀಶೋಡ್ ಆರ್ಡರ್ ಮಲ್ದಿನ. ನೆಕ್ ಮಾತ್ರ ಏತ್ ಕೊಡ್ತೇನೆ ಎಂಕ್ ಕರೆಕ್ಟ್ ಗೊತ್ತಿಜ್ಜಿ ಏನದಾಗ ಇತ್ತಿಜಿ ಮೂಲು ಅಂಚ ಅದು ಎಂಕ್ ಗೊತ್ತಿಜ್ಜಿ ನೆಕ್ ಏತ್ ಪಂದ್. ಆಂಡ ಮಸ್ತ್ ಪೊರ್ಲು ಉಂಡು ಉಂದು ತೂವರೆಗ್. ಇತ್ತೆ ಉಂದೆನ್ ಪ್ರಾಪ್ತಿಗ್ ಪಾಡದ್ ತೋಜಾವೆ ನಿಕಲೆಗ್ ಅದ ಗೊತ್ತಾಪುಂಡು ಉಂದು ಏತ್ ಪೊರ್ಲು ಉಂಡು ಪಂದ್. ನಮ ಇಂಚನೆ ತೋಜಾಂಡ ಆತೊಂಜಿ ಶೋಕು ತೋಜುಜಿ ಉಂದು. ಜುಮ್ಕಲ ಉಂಡು ಐತ ಒಟ್ಟುಗು. ಉಂದೆನ್ ಪೂರ ಯಾನ್ ಪ್ರಾಪ್ತಿಗ್ ಪಾಡವೆ ಐಡ್ದ್ ಬೊಕ್ಕ ತೂಲೆ ನಿಕುಲು ಎಂಚ ತೋಜುಂಡು ಪಂದ್. ಉಂದು ಸಾರಿಗ್ಲ ಎಡ್ಡೆ ಆಪುಂಡು ಹಾಫ್ ಸಾರಿಗ್ಲ ಎಡ್ಡೆ ಆಪುಂಡು ಬೊಕ್ಕ ಜೋಕ್ಲೆಗ್ ಇಂಚ ಕುರ್ತದೊಟ್ಟುಗ್ಲ ಒಂಜಿ ಸಿಂಗಲ್ ಕಿನ್ಯ ಪಾಡ್ಂಡ ಮಸ್ತ್ ಪೊರ್ಲು ತೋಜುಂಡು ಇಂಚ ಫಂಕ್ಷನ್ ಪೂಜೆ ಗೀಜೆಗ್ ಪೂರ ಡ್ರೆಸ್ ನಮ ಪಾಡ್ವದ್. ಇತ್ತೆ ರಾಖಿ ಕಟ್ಟರೆ ಪೂರ ಸಜಾವಟ ಆವೊಂದುಂಡು. ತಾಲಿ ಸಜಾವೊಂದುಲ್ಲೊಲು. ಸೃಜನ್ನ ಮಲ್ಲ ಅಕ್ಕ ಬೈದುಜೊಲ್ಲು ಬೊಕ್ಕ ಮೊಗುಲು ಪೂರ ಒಟ್ಟಾದ್ ಇನಿ ಇತ್ತೆ ರಾಖಿ ಕಟ್ಟರೆಗ್ ರೆಡಿ ಆವೊಂದುಲ್ಲೆರ್. ಇಶಾನ್ ಮಸ್ತ್ ಮಿಸ್ ಮಲ್ತೊಂದುಲ್ಲೆರ್ಗೆ ಮೂಜಿ ಜನಲ. ಶ್ರೇಯಾ ದುಂಬೆ ಇಶಾನ್ಗ್ ರಾಖಿ ಕಟ್ಟುದೊಲು ಅಲ್ಲಿ ಆಯೆ ಮರಣಿ ಬಾಂಬೆ ಬೈದಿನದಗನೆ ಅಂಚಾದ್ ಅಲ್ಪ ಪನೊಂದಿತ್ತೊಲು ಯಾನ್ ಇಶಾನ್ಗ್ ಮೊರಣಿ ರಾಖಿ ಕಟ್ಟುದೆ ಪಂದ್. ಮೆಲ್ಲ ಮೆಲ್ಲ. ಆ ಮೆಲ್ಲ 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 ಬಸ್. ನಿಕುಲು ಒಂಜಿ ರಡ್ಡ್ ಪಲ್ದೆಲ್ಲುಲ ಕೈಟ್ ಪತ್ಲೆ. ಅಯ್ಯೋ ಅಯ್ಯೋ. ಮಂಡೆ ಪಾಡ್ನತ್ ಟಿಕ್ಕಾಗ್ ಪತ್ತ. ರಾಖಿ ಕಟ್ ಅವು ಕಿನ್ಯಾಗೆ. ಇಂಚಿ ತುಲವರ ಪ್ರಜ್ಞೆ, ಇಂಚಿ ತುಲವರ, ಇಂಚಿ ತುಲ. ಹಾ ಕಟ್ಟು. ಪ್ರಾಪ್ತಿಲ ಪ್ರಜ್ಞೆಲ ಇಶಾನ್ ಮಸ್ತ್ ಮಿಸ್ ಮಲ್ತೊಂಡಿರ್ಗೆ ಪಂಡ ಏಪಲ ರಾಖಿ ಕಟ್ರೆ ಇಪ್ಪೊಂದಿತ್ತೆ. ಪೋಯಿ ವರ್ಷಲ ಆಯೆ ಮೂಲು ರಕ್ಷಾಬಂಧನ ಆಯಿ ಬೊಕ್ಕ ಊರುಗು ಪೋಯಿನಿ. ಅಂಚಾದ್ ಮಸ್ತ್ ಮಿಸ್ ಮಲ್ಪೆ ಪನೊಂದಿತ್ತೆರ್. ಶ್ರೇಯಾ ರಾಖಿ ಕಟ್ಟುದೊಲು ದುಂಬೆ. ಅಂಚಾದ್ ಅಲ್ಲೆಗ್ಲ ಮಿಸ್ ಮಲ್ತೊಂದಿತ್ತೊಲು ಆಂಡ ಆತ್ ಬೇಜಾರ್ ಇಜ್ಜಿಗೆ ಕಟ್ಟುದೊಲು ಪಂದ್. ಪ್ರಾಪ್ತಿಗ್ ಮಸ್ತ್ ಬೇಜಾರ್ ಆತನ್ ಪನೊಂದಿತ್ತೊಲು. ಅಂಚನೆ ಸೃಜನ್ ಮಾತ್ರೆಗ್ಲ ಗಿಫ್ಟ್ ಲ ಕೊರೊಂದಿತ್ತೆ. ಪ್ರಜ್ಞೆಗ್ ಮಸ್ತ್ ಸತಾವೊಂದಿತ್ತೆ. ಉಂದೆನ್ನ ವಿಡಿಯೋ ನಿಕಲೆ ಇಷ್ಟ ಒಂಜಿ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದ ವಿಡಿಯೋ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸತ್ಯನಾ? ಸತ್ಯ ಇಂಕ ಸತ್ಯ ರಾಜ ಸತ್ಯ ಈಗ ಕಂದಿನದ್ದಿ. ಸತ್ಯ ಈಗ ಕಂದಿನ ಶಿಶಿ ಕೃಷ್ಣದೇವರ್ನ ತಗ ತೋಜಾಯ ಇಂಚಿ. ಅರೆ ಕೋಲದ ಪುಟ್ಟೆ. ರವಿ, thank you. ಪ್ರಜ್ಞೆಗೆ ಪೇಷನ್ಸ್ ಇಜ್ಜಿ. ಅಣ್ಣೆ ಕೊಡ್ತೀನಿ ಗಿಫ್ಟ್ನ ಓಪನ್ ಮಲ್ತಿಲ್ಲ. ಎಂಚ ಅಂಡ್ ಪ್ರಜ್ಞಾ, ಶೋಕುಂಡಾ? ಓಕೆ, thank you ಬಂಡ ನನ್ನಗ. ಪ್ರಾಪ್ತಿ ಮಾತ್ರ ಗಿಫ್ಟ್ ಓಪನ್ ಮಲ್ತಿತ್ತೆ ಜೊಲ್ಲು. ಅಗುಲ್ ಪೂರ ಗಿಫ್ಟ್ ಓಪನ್ ಮಲ್ತು ತೂಯೆರ್. ಶ್ರೇಯಗ ಕುಡೊಂಜೆ ನನ್ನ ಗಿಫ್ಟ್ ಎಲ್ಲ ಕೊರ್ತಿತ್ತೆ. ಪ್ರಾಪ್ತಿಗ್ಲ ಶ್ರೇಯಗ್ಲ ಸೇಮ್ ಕೊರ್ತೀನಿ ಕುಡೊಂಜಿ. ಐಕ್ ಶ್ರೇಯಗ್ ಒಂಜಿ ಮಸ್ತ್ ಶ್ರೀಕೃಷ್ಣ ಮಸ್ತ್ ಇಷ್ಟ ಜೊತೆ ಕೃಷ್ಣನ ಒಂಜಿ ಮೂರ್ತಿಲ ಕೊರ್ತೆ. ಒಂದು ವಿಡಿಯೋ ನಿಗಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay, bye.